ಇನಿ ದಾನೆ ಆತನ ಪಂಡ ದುಂಬು ಏಳೆನ್ಮ ಜನ ಜೋಕುಲು ಬಾರಿ ಶೋಕಡೆ ಇಲ್ಲು ಕಟ್ಟದು ಶೋಕದ ಜೀವನ ಕಟ್ಟೊಂದಿರು ಜಗಲಿಡು ಓದುದು ಅವಳು ಅವಳು ಓದುದು. ಇನಿ ಫೌಂಡೇಶನ್ ಪಾಡ್ನಗ ನಮ್ಮ ಜೋಕುಲಿಗೆ ಮರಲು ಕಟ್ಟವಣೆ ಈ ರೂಮ್ ನಿನ್ನ, ಈ ರೂಮ್ ನಿನ್ನ, ಈ ರೂಮ್ ನಿನ್ನ. ಲಾಸ್ಟ್ಗೆ ಅಪ್ಪ ಅಮ್ಮಗೆ ರೂಮ್ಗೆ ವೈರಜ್ಜಿ ಸಪರೇಟ್ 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 ಒಂದು ಪರಸ್ಪರ ಮಾತುಕತೆ ಇಜ್ಜಿ ಅಂದನೆ ಜೋಕುಲು ಡಿಪ್ರೆಷನ್ ಕಾಯಿಲೆಗೆ ಪೋವೊಂದುಲ್ಲ. ಅಡಿಗೆ ಕೋನ್ ಹಿಡಿದು ಸ್ಟಡಿ ರೂಮ್ಗೆ ಫೋನು ಬಳಸದೀತೆ ಬಲ ಅವು ಬರ್ಪೆ ಅರ್ಧ ಗಂಟೆ ಬಿಡ್ದು ಬೀಲದ ತುಂಡು ದೀಲ ಕಬಾಬ್ ದೀಲ ಇಲ್ಲಲ್ಲ ಪರಸ್ಪರ ಮಾತುಕತೆ ಇಜ್ಜಿ. ಐಕ್ ಅಪ್ಪೆ ಆಯ್ನಾಲ್ ಎಡ್ಡೆ ಶಬ್ದ ಕೇನ್ಪಾವಡಿಗೆ ಎಡ್ಡೆ ಸ್ಪರ್ಶ ಕೊರಡುಗೆ ಇಂಚನೆ ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಈ ಮಂಜಲ್ದಾಯ ನಾಯಿ ಬೆಟ್ಟಿಗೆ ಸಭಾ ಕಾರ್ಯಕ್ರಮ ಉಂಡುಗೆ ಹೆಚ್ಚ ಹೊರತು ಬಗ್ಲಯ್ಯ ಪೋಯಾರ ಬಸ್ ಟಿಕೆಟ್ ಆತಂಡು ಬುಪ್ಪೊಚ್ಚಿ ಮಗ ಇಂಚನೆ ಆತಂಡು ಹಳ್ಳಿಡಾಂಡ್ಲ ಇಂಚ ಬತ್ತೊಂಡು ಬೇರಿನಿ ಮಲ್ಲ ಮಲ್ಲ ಪೇಂಟೆಲಿಡು ಪೂರ ಜೋಕ್ಲೆನ್ ನೂಕೊಂದು ಓಪುನ ಕೈಗಾಡಿಲ ಒಯ್ತೊಂದು ಓಪುನ ಸೂಟ್ ಕೇಸಲ ದಿಕ್ಕದಿಂಡು ನನ್ನ ವಿಮಾನಡು ಲಗೇಜ್ ಗೊಂಜಿ ಬಾಲೆನ ಬಾಡಿಜೇರಂಡಾರ್ ಅಪ್ಪುಗೆ ನೀಡುವವಳು ಅಪ್ಪೆ. ಆ ಸ್ಪರ್ಶ ಏತು ಮುಖ್ಯ ಅಂದ ಪ್ರತಿ ಪ್ರಾಣಿಲೆಗಳ ಗೊತ್ತು. ಐಕೆ ಪುರ್ಸೋತಿತ್ತನಾತ ಪೊರ್ತು ಇಂಚ ಪತನೋಡು ಎಡ್ಡೆ ಶಬ್ದ ಎಡ್ಡೆ ಸ್ಪರ್ಶ ಇಲ್ಲಲೆ ಪರಸ್ಪರ ಪಾತೆರಗತೆ ಬೋಡು. ಚಿಲ್ಕ ಪಾಡ್ದು ಓದು ಮಗ, ಚಿಲ್ಕ ಪಾಡ್ದು ಓದು ಮಗ, ಚಿಲ್ಕ ಪಾಡ್ದು ಓದುದು ಇನಿ ಏತಿಲ್ಲದ ಜೋಕುಲು ಸಾಧಿತತ್ತೊಂದುಲ್ಲ ಗೊತ್ತು. ಚಿಲ್ಕ ಪಾಡ್ದು ಓದುನೆಕ್ ದುಂಬು ಮೂಜಿ ವಿಷಯ ನಮ್ಮ ಜೋಕುಲೆ ಗಟ್ಟಿ ಮಲ್ಪಡು. ಗುಡಿಟ್ಟು ಕಾಪುಣ ಉಮಾಮಹೇಶ್ವರ ದೇವರೆನ್ಲ, ಗಡಿಟ್ಟು ಕಾಪುಣ ಸೈನಿಕರೆನ್ಲ, ಏಪ್ಪಗುಲಯ್ಯನ ದ್ರೋಹ ಮಲ್ಪುಜಿ ಮರಪ್ಪುಜಿ ಪಣಪುಣಂಚಿನ ಮಂಡೆಗೆ ಪೋಡು. ಏನನ್ನ ಪೆದ್ದನ ಅಪ್ಪೆ ಅಮ್ಮೆ, ಎಂಕ್ ಜನ್ಮ ಕೊರ್ನಂಚಿನ ಭಾರತ, ಎಂಕ್ ಜನ್ಮ ಕೊರ್ನ ಧರ್ಮ, ಈ ಮೂಜೆಕ್ಲ ಜೀವ ಕಡಿನೆಟ್ಟ ದ್ರೋಹ ಮಲ್ಪುಜಿ ಇಂದ ಮಂಡೆಡ್ ಫಿಕ್ಸ್ ಆಯ್ನದ ಬೊಕ್ಕ ಚಿಲ್ಕ ಪಾಡ್ಗ. ಅಂಚಿನ ಜೋಕುಲು ಡಿಸ್ಟರ್ಬ್ ಮಲ್ಸ ಆವಂದೆ ಓದ್ಯಾ ಎಡ್ಡೆ ಬೇಲೆಗೆ ಪೋಯ ಒಂಜಿ ಮದ್ಮೆ ಮಲ್ಪರೆ ಅವಕಾಶ ಮಲ್ತು ಕೊರಿಯ. ಕೆಲವು ಜೋಕುಲು ಚಿಲ್ಕ ಪಾಡ್ನಿ ವಾಟ್ಸ್ಯಾಪ್ ಫೇಸ್ಬುಕ್ ಚಾಟ್ ಮಲ್ತನಿ ಅಕಲ್ನ ಫೋಟೋನ್ ಲೈಕ್ ಮಲ್ತನ ఆయన ಪ್ರೀತಿ ಬತ್ತಂಡು ಅಯ್ ಕೇಂಡೆ ಓಳುಲ್ಲ ಒರ್ತಿಯೇ ಉಳ್ಳನ ಸರಿ ನಿನ್ನ ಕಮ್ಮಿ ಡ್ರೆಸ್ದ ಫೋಟೋ ಓಡೆಂಗ್ ಪ್ರೀತಿದ ನಾಟಕಕ್ಕೆ ಬಲಕ್ಕೆ ಬೂರ್ನ ನಮ್ಮ ಜೋಕುಲು ಆ ಫೋಟೋನು ಕಡಪುಡ್ದು ಬಿಡಿಯ ಮಣದಾನಿ ಪಂಡೆ ವೈರಲ ಮಲ್ಪೆ ಎತ್ತಿನ ದುಡ್ಡುಲ ಬಂಗಾರಲ ದೆತೊಂದು ಬಲ ಹೆಜ್ಜಿಂದಾಂಡ ಈ ಫೋಟೋನು ವೈರ ಮಲ್ಪೆ ಪಣ್ಣಗ ಹಚ್ಚಿದರೆ ಸಾಕೆ ಉಮಾಮಹೇಶ್ವರ ದೇವರಿಗೆ ಸಾವಿರಾರು ದೀಪ ತಡೆಯುವುದೇ ಅದು ತಂದೆ ತಾಯಿಯ ಕಣ್ಣೀರಿನ ಶಾಪ. ಸಂತೆಡೊಂಜಿ ಬಾಲ್ದಿದೆ ತೊನ್ನಗ, ಒಂಜಿ ಪಾಟೆದೆ ತೊನ್ನಗ, ಒಂಜಿ ಡ್ರೆಸ್ ಇದೆ ತೊನ್ನಗ, ಒಂಜಿ ಚರ್ಮುರಿದೆ ತೊನ್ನಗ ಏತು ಸಮಯ ಬರೊಂದು ಆಲೋಚನೆ ಮಲ್ತನ ಎಂಕ್ಲೆಗೆ ಕುಟುಂಬನ್ಲ ಧರ್ಮನ್ಲ ಬುಡ್ದು ನನ್ನೊಟ್ಟಿಗೆ ಬಲಿಪುಣಗ ಗೊತ್ತಿಪ್ಪಡು ಏತು ಸಮಯ ಬರೊಂದು ಬೆ ಸಾಂಕುವೆನ ಅತ್ತಿಯ ನನ್ನ ಫ್ರಿಜ್ ಹಿಡ್ದಿವೆನ ಕಿರ್ದು ಪಣ್ಪುಣಂಚಿನ ಸಾಮಾನ್ಯ ಜ್ಞಾನ ಇಜ್ಜಂದೆ ಮಾರ್ಕ್ ಪ್ರಯೋಜನ ಇಜ್ಜಿ ಬಂದು. ಇತ್ತೆ ಪೇಪರ್ಡ್ ಬರ್ಪುಣವ್ವಿ, ಟಿ ವಿಡ್ ಬರ್ಪುಣವ್ವಿ, ಹಪ್ಪಳ ಕಾಯಿಸುವಾಗ ಓಡಿದವದು, ಮದರೆಂಗಿ ಯಾವತ್ತು ಓಡಿದವದು, ಪೋಡಿ ಕಾಯಿಸುವಾಗ ಓಡಿದವದು. ಅವಾಗ ಅದು ಆಯ್ತೇಕ್ ಈ ಹಪ್ಪಳನ್ನು ಸುರುಕಿ ಕಾಯ್ತದುಂಡ ರಗಳೆತ್ತಿನ ಆ ಬಟ್ಟಿಡು ರಡ್ಡು ಬಟ್ಟಿ ಪತೊಂದಾಂಡ್ಲ ಪೋತೊಲಿ ಅತ್ತ ಪ್ರೀತಿ ಮಲ್ಪರ ಬಲ್ಲಿಂದ ಅನ್ ಪಣ್ಪುಜಿ ಪಂಡ ಕೆಲವದಾಗಲೇ ಕೋಪವರು ಎನ್ನ ಕೋಡೆ ಶುರು ಆಯ್ನಾತೆ ಇನಿ ನಾಟಕ ಪುಣ್ಯ ಪಣ್ಪೆ ಪಂಟಲ್ ಕುಳ್ಳುದಲ್ಲ ಸಬೆಟ್ಟು ದೆತ್ತಿಲ್ಲ ಗಡಿ ಸನ್ನಿ ಮಿರಿದು ಪೋಯರ ಈ ಮಂಜಲ್ದ ದಾಯ ಲೆಪ್ಪುವೇರ ಬೇ ಗೊಂಜಿಲ ತಾಗುಜಿಂದ ಎಂಕೊಂಜಿ ಅಪರೂಪಡು ಬ್ರಹ್ಮಕಲಸಡು ತಾಗು ನೀನು ಬುಡಿಯ ತಂಬಿ. ಪ್ರೀತಿ ಮಲ್ಪರ ಬಲ್ಲಿಂದ ಅನ್ ಪಣ್ಪುಜಿ ಪ್ರೀತಿ ಮಲ್ತದ ಪ್ರೀತಿ ಕಟ್ಟ ಅಂಡಲ ಸಯ್ಯರ ಬೋಯರ್ಲ ಬಲ್ಲಿ ಕೆರಿಯರ ಬೋಯರ್ಲ ಬಲ್ಲಿ ದಯಪಂಡ ಇನ್ನಿತ ಪ್ರೀತಿ ಅಂಚ ಉಂಡು. ಫಸ್ಟ್ ಸೆಮಿಸ್ಟರ್ ಚೇತು, ಸೆಕೆಂಡ್ ನೀತು, ಮೂಜಿನ ದಯ ಪತ್ತೊಂದು ಪೋತು ಪತೊಂದು ಪೋಯಿನ ಪೋಯನೆ ಈ ನೀತುಲ ಚೇತುಲ ಬಲ್ಲದೆ ತೊಂದೆಂದ್ರ ಅಪ್ಪೆ ಅಮ್ಮಗ ನನೊಂಜಿ ಮಗನ ಗುಣದ ಗೊರ್ರ ಸಾಧ್ಯ ಉಂಡ ಪಣ್ಪುಣಂಚಿನ ಸಾಮಾನ್ಯ ಜ್ಞಾನ ನಮ್ಮಡ. ಪ್ರೀತಿ ಕಟ್ಟಾಂಡಲ ಸಯ್ಯರ ಪೋಯರ್ಲ ಬಲ್ಲಿ ಕೆರಿಯರ ಪೋಯರ್ಲ ಬರ್ಲಿ ಗೆಟ್ ಲಾಸ್ಟ್ ನಿನ್ನಡದೆಚ್ಚ ಪ್ರೀತಿಯನ್ನ ಕುಟುಂಬದ ದಿಕ್ಕೊಂದುಂಡು ಪೋ ನಡಪು ಸೈಪುಜಿ ನಿನ್ನ ಎದುರುಡು ಮರ್ಯಾದಿಡು ಬದುಕದ ದೋಜಪಾಪಿ ಪಣ್ಪುಣಂಚಿನ ತಾಕತ್ತಿತ್ತನಕ್ಲು ಮಾತ್ರ ಈ ಪ್ರೀತಿ ಪ್ರೇಮದ ವಿಷಯಗಳು ಪೋಡತ್ತಂದೆ ಈ ಅಂಬಡದ ಮರಕು ನೇಲ್ನೆಕ್ಕು ಪ್ರೀತಿ ಮಲ್ಪೋಡ. ಈ ಯುವ ಜನಾಂಗಗ್ ತಾತ್ಕಾಲಿಕ ಜವನಾಟಿಕೆಡ್ ಇಡೀ ಜೀವನಗ ಪೆಟ್ಟು ಗುರು ಪಾಡುನಂಚಿನ ಬೇಲೆನ್ ಮಲ್ಪು. ನಮ್ಮ ಇಲ್ಲಲೊಂಜಿ ಮದ್ಮೆ ಆಪಣೊಂದು ಇತ್ತಂಡ ಸಂಭ್ರಮ ಇಪ್ಪೋಡು ಆತಂಕ ಇಪ್ಪೆರವಲ್ಲಿ ಪೋಡಿಗೆ ಎಂಚಿನ ಆಪುಂಡು ಅದಾನ್ನ ಎಂಚಿನ ಆಪುಂಡು ಅದಾನ್ನ ಎಂಚಿನ ಆಪುಂಡು ಅದಾನ್ನ ಅವ ಎರವಲ್ಲಿ ಐಕ್ ಬಟ್ಟೆಯ ಬಗ್ಗೆ ಯೋಚಿಸಿದರ ಒಟ್ಟಿಗೆ ಮಕ್ಕಳ ಹೊಟ್ಟೆಯ ಬಗ್ಗೆ ಯೋಚಿಸಿಬಿಡು. ಐಕೆಡ್ಡೆ ಕಲೆಗಲ್ಪಾವಡಿಯಲ್ಲಿ ಅಪ್ಪಣಗ ಜೋಕ್ಲೆಗೆ ಬಂತು ಕಲೆ ಮನಸ್ಸನ್ನು ಅರಳಿಸಬೇಕೇ ಹೊರತು ಮನಸ್ಸನ್ನು ಕೆರಳಿಸಬಾರದು. ಪದ ಪಂದು ಸುಗಿತನುವೇ ಪದವಾದು. ಉಂತುದನೆ ಮದವಾಹಿನಿ ದನಿಲೆಟ್, ಸುಧೆಬರಿತ ಉಂತುದನೆ ಮದವಾಹಿನಿ ದನಿಲೆಟ್. ಪದ ಪದ ದಿನ ದಿನಲ ಕಾಪು ಗಣಪಾಯ, ಮದವೂರ ಗಣಪ. ಶರಣು ತಿರುವಗ್ರ ಶಾಲಿವಾಹಿನಿ. ಶರಣು ತಿರುವಗ್ರ ಶಾಲಿವಾಹಿನಿ, ಶರಣು ಶ್ಯಾಮಲ ರೂಪಿಣಿ, ಶರಣು ಶಂಕರಿ ಗೌರಿ ಪಾರ್ವತಿ, ಶರಣು ಬಲಿರನ್ನ ಪೂರಿಣಿ, ಶರಣು ಶರಣು. ಚಂದ್ರವದನೆ ಸೌಂದರಿ ವರ ಶಕ್ತಿ ಉಮಾ ಮಹೇಶ್ವರಿ, ಸಿಂಹವಾಹಿನಿ ಕನಕ ಭೂಷಿಣಿ, ಶಾಲಿನಿ ಗುಣಶೀಲಿನಿ, ಶರಣು ಶರಣು. ಐಕೆ ಯಕ್ಷಗಾನದಂಚಿನ ಎಡ್ಡೆ ಕಲೆಯನ್ನು ಕಲ್ಪಾವಡು ಜೋಕ್ಲಿ ದಾಯೆಪಂಡ ಸಿನಿಮಾಡು ಡ್ಯೂಪ್ ಉಂಡು. ಬರಿಯರ ರಡ್ಡು ಚಂಡ ಉಂಡು, ನಮ್ಮ ಯಕ್ಷಗಾನಡು ಉಂಡ. ಬರಿಯರ ರಡ್ಡು ಚಂಡ ಮುಂಡೆ ಬೇತೆ, ಸೇಂಕಿಯರ ರಡ್ಡು ಬೇತೆ, ಪಾತೆರ ರಡ್ಡು ಬೇತೆ, ಯುದ್ಧ ಮಲ್ಪೆರ ರಡ್ಡು ಬೇತೆ. ತಾಕತ್ತದ ಕಲೆ ಬಂದುಲೆ. ಐಕೆ ನಮ್ಮ ತುಳುನಾಡದ ಜೋಕಲ್ನ ಪಾಲಗ್ ದೈವ ದೇವರನ್ನ ಸೇವೆ ಮಲ್ಪುನಕಲ್ಲ ಯಕ್ಷಗಾನ ಕಲಾವಿದರ್ಲ ನಮ್ಮ ತುಳುನಾಡಿಗೆ ಹೀರೋ ನಕಲೆಂದು ಭಾವನೆ ಬರುಡು. ಅಕ್ಲೇನ ಅತ್ಯಂತ ಗೌರವ ತೂಡು. ಎಡ್ಡೆ ಕಲೆ ಜೋಕ್ಲೆ ಕಲ್ಪಾವಡು. ಎಲ್ಲಿ ಕಲೆ ಮನಸ್ಸನ್ನು ಅರಳಿಸಬೇಕು. ಕೆಲವು ಕಡೆ ಡ್ಯಾನ್ಸ್ ಶುರುವಾದಿಪ್ಪು, ಶುರುವಾದ 10 ನಿಮಿಷ ಆತಂದ್ರೆ ಅಪ್ಪ ಅಮ್ಮ ವೀಡಿಯೋ ಮಲ್ತೊಂದುಲ್ಲೇರು. ನೆಟ್ಟು ಮಗೆಯರು ಮಗಳೇರಿಂದೇ ಗೊತ್ತಾವಂದು. ತಗೊಂಡ ಸುರುತ 10 ನಿಮಿಷ ಅಂದುವಿ. ವರ್ಷಗೊರ ಕಲೆಕ್ಷನ್ ಮಲ್ತದು ಜನ ಸೇರ್ಸವಣೆ ಎಂದುದು ಯಾರನ್ನ ಅತ್ತ ಜೋಕ್ಲೇನು ವೇದಿಕೆ ಕಡಪುಡ್ನೆ ಪೋಲ ಮಗ ಅವರ ಬ್ಯಾಕ್ ಸೈಡ್ ತೋಜ್ಪಾದ ಬಲ್ಲ. ದೇವೇರೇ ಪಿರಾವು ಕೊರ್ನೇನು ಲೈಟಿಂಗ್ ಮಲ್ತದು ಎದುರುಕೊಂಡ್ರು ನೆಡ್ದು ಲೈಟಿಂಗ್ ದಕ್ಕಲನೇ ಮೂಲು ಇಂಡಿಕೇಟರ್ ತಿಕ್ಕಾರ ಬಂಡ ಇಲ್ಲಡೆ ಒಣಗ ಬೊಲ್ಪಾಂಡ್ಲ ಪೂಜೆ. 14 ವರ್ಷ ಮುಟ್ಟ ಒಂಜಿ ಬಾಲೆನ ವೇದಿಕೆ ಕಡಪುಡ್ನಾಗ ಅಪ್ಪೆಮ್ಮೆ ಜಾಗ್ರತೆ ಡಿಪ್ಪಡು. ನಿಕ್ ವೇದಿಕೆ ತಿಕ್ಕಿದನೆ ಒಂಜಿ ಧಾರ್ಮಿಕ ಕ್ಷೇತ್ರಡು, ಅವು ನಮ್ಮ ಸಂಸ್ಕೃತಿದ ಪ್ರದರ್ಶನಗತ್ತಂದೆ ನಿನ್ನ ಶರೀರದ ಪ್ರದರ್ಶನಗ ಅತ್ತು ಮಗ ಅಂದು ಏಪ ಪಂಡದೇ ಕಡಪುಡ್ಬನ ಬಂದುಲೆ ಆತನಗ ನಮ್ಮ ಸಂಸ್ಕೃತಿಗೆ ಗೌರವ ದಿಕ್ಕೊಂಡು, ನಮ್ಮ ಸಂಸ್ಕಾರಕ್ಕೆ ಗೌರವ ದಿಕ್ಕೊಂಡು. ನಿಮ್ಮೂರಿನ ಸುದ್ದಿ ಕಾರ್ಯಕ್ರಮಗಳ ವರದಿಯನ್ನ ನಾವು ಬಿತ್ತರಿಸಲಿದ್ದೇವೆ. ಈ ಕೆಳಗಿನ ನಂಬರನ್ನ ಸಂಪರ್ಕಿಸಿ.